ಹಾಯ್ ಬೊಕ್ಕ ಮಾತಾಡ್ಲಂಚಲ್ಲಾರ ಯಾನ್ ಗಣಪತಿದ ಮುರಣಿ ವೀಡಿಯೋ ಮಲ್ತದೆ ಅಂಡ ನನ್ನ ಮೊಬೈಲ್ ಸರಿತು ಜೊತೆ ಅಂಚಾದ ವೀಡಿಯೋ ಪಾಡ್ರೆ ಆತಜ್ಜಿ ಕೋಡೆ ಅಂಚ ಮುರಣ ಎಂಗೇಜ್ಮೆಂಟ್ದ ವೀಡಿಯೋನ ಕೋಡೆ ಪಾಡ್ನಾಗ ಪಂಡೆ ಮೊಬೈಲ್ ಸರಿತು ಜೀನಿ ಸರಿ ಮಲ್ತು ಪಾಡ್ನಿಂದೆ ಬೊಕ್ಕ ಹೆಜ್ಜಿಡ ಕೋಡೆನೆ ಪಾಡ್ನ ಒಂಜಿ ಎಪಿಸೋಡ್ ಕೋಡೆ ಪಾಡ್ಗಂದತ್ತೆ ಇದು ಒಂಜಿ 2 ಎಪಿಸೋಡ್ ಆತರ ಇನಿ ಎಲ್ಲ ಪಾಡೋಡು ಆತಂದಂಡ ಒಂಜಿ ಜಾಸ್ತಿ ಮಲ್ತು ಪಾಡೋಡು ಐಜಡ ಲಾಂಗ್ ಆಪುಂಡತೆ ನಿಕುಲು ತೂವಂದಿನಕ್ಲು ಮಾತ ಒಂಜಿ ತೂವಾರೆ ಪಂಡದು ಅಂಚ ಆಯ್ನಾತು ಎನ್ಕ ಆಯ್ನಾತು ವೀಡಿಯೋ ಮಲ್ತದೆ ಪಂಡ ಜನಕಲ್ನ ಅಂತ ಮಲ್ತದೆ ಜನ ಪಂಡ ಕಡಿಮೆ ಪಂಡಲ ಒಂಜಿ 10-12 ಸಾವಿರ ಜನ ಅವು ಪನ್ನಗ ಮೂಲು ಸರ್ವಜಮ್ಮ ಇದೆ ನಡ್ದು ಅವಳು ಒಂದು ಪರತ್ ಸ್ಟೇಷನ್ ಹತ್ತು ಅವಳು ನಮ್ಮ ಅಲಂಗಾರ ಕೊಪ್ಪನಲ್ಪ ಈಕಾರ ಮುಟ್ಟಲ್ಲ ಜನ ಇತ್ತು ಫುಲ್ಲು ಬೊಕ್ಕ ರಡ್ಡು ಮಾಳಿಗೆಡ್ಲ ಮಾತ ಉಂತುತ್ತೇರು ಒಂತೆ ತೋಚ್ಪಾದ ನಿಕ್ಲಿಗೆ ಬಟ್ ಯಾ ನಡೆ ಮುಟ್ಟ ಪೋತು ಜಾನ್ ಬಜಿ ನಮ್ಮನ ಮೂಲು ಸಮಾಜ ಮಂದಿರದ ಅಲ್ಪ ಮಿತ್ತಿಡ್ದು ಟ್ಯಾಬ್ಲ್ ಸಟ್ಟಾಪುಂಡತಿ ಅವಳು ಈ ಸರ್ತಿ ನಂಗೆ ನಡೆದೇ ಪೂರ ಬರ್ತದೇರು ಹೊಲ್ತು ಗೊತ್ತು ಸರೋಜ ಮೈದಂದು ಅಲ್ಪ ಸಟ್ಟ ಅದು ಬರ್ತೇರು ಅವು ಒಂಚೂರು ಲೇಟ್ ಹಾಕೊಂಡು ಇಜಿಡ ನಂಗೆ ಮೂಲೆ ಎದುರು ಬತ್ತು ಸಟ್ ಮಾಡ್ತು ಅಂತೇರು ಅಂಚಾದವು ಬೇಗ ಅವನಿತ್ತನು ಈ ಸರ್ತಿ ಪಿರಾವಡ್ದು ಸಟ್ ಮಲ್ತದು ಒಂದೊಂದೇ ಬರ್ರ ಸರ್ವಾಣಿ ಅಂಚಬಕ್ಕ ನಾಯ್ನಾತು ಮಲ್ತದೆ ತೂಕತೆ ಅಂಚಂಡ ವೀಡಿಯೋ ತೂಪ ನಮ್ಮಯ್ಯ ಓ ಅಲ್ಲ ಅಂಚನೆ ಸಪೋರ್ಟ್ ಮಾಡ್ತಾವ
ದೂರ ಚೆನ್ನಮ್ಮ ನೀನಾಗುತ್ತೀಯಮ್ಮ ಜೀವೊಬ್ಬ ನೀನಾಗುತ್ತೀಯಮ್ಮ ಬಂಗಾರದ ಗೊಂಬೆ ನನ್ನ ಹಾಡುತ್ತೀಯಮ್ಮ ಈ ಕಾರಣವು ಭಾರಿ ಸಂತೋಷವನ್ನು ಹುಟ್ಟಿದ ದೇವರಿಗೆ ಕೈ ಮುಗಿಯಲು ಹೋಗುದು ಸಾಧೆ ಬಿಡ್ಲೆ ಇದು ಸಾಧೆ ಬಿಡ್ಲೆ ಸಾರಿ ಕೊಡ್ಬೆ ನಿಕ್ಕೆ ಪಣವೂ ಕೊಡ್ಬೆ ಯಾನು ಪಂಡಿತನಿಗೆ ಇಜ್ಜಿ ಬೊಚ್ಚಿ ಏನು ಕೊಟ್ಟರ ಪಣಗಳ ಬೊಚ್ಚಿ ದಾಲ ಬೊಚ್ಚಿ ಸಾಧೆ ಬಿಡ್ಲೆ ಬಲ್ಪುಜಿ ಬಂಡ ನೀನನ್ನು ಗುಪ್ಪರೆಯಾದಂತೆ ನೀನನ್ನು ವಶೀಕರಣ ಮಂತ್ರಿಯಾಗ ತಂದುಕೊಬ್ಬೆ ರಕ್ಷಣೆಗೆ ಮುಗಿ ಹೇಳ ಇಜ್ಜಲ್ಲ ಹೇಳ ಕಟ್ಟದ ಅಜ್ಜಿ ಓ ಅಜ್ಜ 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 ಏನೋ ನೋಡಿ ಮಂತ್ರವಾಗಿ ಬೆರಿ ಬರ್ತದಿಲ್ಲ ಅಜ್ಜ ಯಾರು ಕೂಡಿದ ಬರ್ತದೆ ಬರೋದಿಲ್ಲ ಎಲ್ಲಿ ಕೋಡಿಗೆ ಹೋಗಿಲ್ಲ ಎನ್ನ ಜೀವದ ದೊಡ್ಡ ಮುಟ್ಟ ದಾರಾವಂದ್ರಿಕ ಯಾರಪ್ಪ ಅಂತಂದ್ರೆ ಈ ಪಂಡಿತಕರದ ಭಕ್ಷೋತ್ತರ ಪರಬ ನಿಮಗೆ ಕೊಂಡು ಬರ್ತಲ್ಲ ಬರ್ತದೆ ತಾಯಿಗೆ ದಿಕ್ಕದಾಗಿ ಹೆಂಗಾಗ ಬರ್ತಿರೋದು ಓಲ್ಲ ನಿರ್ಮಾವಿಯ ಅಯ್ಯ ಅಲ್ಲಿ ಯಾರು ಕಲ್ಲು ತಮ್ಮದಕ್ಕೆ ತುಲ್ಲದೆ ಈ ಮಲ್ಲ ಕಾಮುಕೆ ಬರಬೇಕು ತುಂಬೆ ಗೊತ್ತಿದ್ರು ಅದ ನನ್ನ ಈ ಮತ್ತೆ ಬರಬ ನಿಕ್ಕಲಾದ ಸಂಕಣ ನಿರದಾದೆಯ ಪಾತ್ರ ಯಾವ ಪಂಪನ ಪಾತ್ರಕ್ಕೆ ಈ ಒಂದು ಪೂರ್ಣ ನಿಜ ನಾಲ್ಕು ದಿನ ಬದುಕಲಿ ಈ ದಿನ ಈ ದೊಡ್ಡ ಮೂರು ನಿಂತು ಪೋಲಿ ಬರಪ್ಪ ಸರಿ ಅಜ್ಜ ನಾನು ತಂದು ಕೊಡ್ತೇನೆ ಆ ವರ್ಗದಲ್ಲಿ ಕೈ ತಗೊಳ್ಳಕ ಅಲ್ಪನೇ ತುಳಿಗೆ ತುಳಿಗೆ
ನೆಟೆತುಲೆ ಬಾನದೇವರ ಬೊಲ್ಪು ದಾರತಿ ಸ್ವಾಮಿ ಅಜ್ಜಗಂದು ಪದ್ಯ ಪಂತಿರು ಅವೆನ್ ನ್ಯೂಟ್ ಮಲ್ಪೊಡಾದ್ ಬತ್ತಂಡು ಪಕ್ಕ ಎನ್ನ ವೀಡಿಯೋ ನಿಗ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ನನ್ನ ದುಂಬುದ ಒಂದು ಬೇತೆ ವೀಡಿಯೋ ಮಲ್ದಿನೇನು ಎಲ್ಲೆ ಒಂತೆ ಪಾಡುವೆ ಬೊಕ್ಕ ಮಾತೆರೆಗ್ಲ ಲೈಕ್ ಮಲ್ಪ್ಲೆ ಆಯ್ನಾತ ಲೈಕ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಎಲ್ಲ ತಿಕ್ಕುವೆ ಬಾಯ್.